ನಮಸ್ಕಾರ ಮಾತೆರೆಗ್ಲ ಯಾರು ನಿಕ್ಲ ಮೋಗೆದ ಅಕ್ಷಯದೀಪ್ ಮೂಡುಬಿದ್ರಿ ಸೊ ಎಂಕಲು ಧನು ವ್ಲಾಗ್ಸ್ಗೆ ನಿಕ್ಲೆಗ್ ಮಾತೆರೆಗ್ಲ ಸ್ವಾಗತ ಸೊ ಎನ್ನೊಟ್ಟಿಗೂ ಧನುಲ ಉಲ್ಲೇರು ಅಂಚನೆ ದಸ್ಕತ್ ಸಿನಿಮಾ ಇನ್ ಮಸ್ಕತ್ ಸೊ ದಸ್ಕತ್ ಒಂಜಿ ಟೀಮ್ ಎಂಕಲ ಮಸ್ಕತ್ ಉಲ್ಲೇರು ಬಲೆ ಅಕ್ಲೆಡಕ್ಕೆ ಏನಿಗೆ ಅಕ್ಲಿಗೆ ಮಸ್ಕತ್ಗೆ ಬತ್ತ ಎಂಚಾಂಡ್ ಬಂದು ಸೊ ಎಂಕಲೊಟ್ಟಿಗೂ ಮುಖ್ಯ ಪಾತ್ರಧಾರಿ ಉಲ್ಲೇರು ಮುಲ್ಪ ಸೊ ಆರು ಗಡ್ಡ ಬಿಡ್ದು ಗೊತ್ತಾಪಜಿ ಬಟ್ ಕ್ಯಾರೆಕ್ಟರ್ ಗಡ್ಡ ದೆತ್ತದು ಉಲ್ಲೇರು ಔಟ್ ಸ್ಟ್ಯಾಂಡಿಂಗ್ ಬ್ರಿಲಿಯಂಟ್ ಪರ್ಫಾರ್ಮೆನ್ಸ್ ಸೊ ನಮ್ಮ ಊರ್ದಾರು ಈ ನಮ್ಮನೆ ಪರ್ಫಾರ್ಮ್ ಮಲ್ಪೇರಿಂದ ಏನು ಬಹುಶಃ ಇತ್ತೆ ಇದು ಸಿನಿಮಾ ತೂದೇ ಇಂಕ ಗೊತ್ತಾಯಿನಿ ಸೊ ಪಲ್ಲಣ್ಣ ಇರಾಗ ಎಂಚ ಫೀಲ್ ಅಣ್ಣ ಮಸ್ಕತ್ಗೆ ಬರ್ತದೆ ಮುಲ್ಪದ ಹಾಸ್ಪಿಟಾಲಿಟಿ ಎಂಚೆತ್ತಂಡು ಬೊಕ್ಕ ಇರಾಗ ಮೊಕ್ಕ ಕ್ರೌಡ್ ಆಡಿಯನ್ಸ್ನ ಫೀಡ್ಬ್ಯಾಕ್ ರಿಯಾಕ್ಷನ್ ಎಂಚೆತ್ತನ್ ಫಸ್ಟ್ ಆಫ್ ಆಲ್ ಅದು ಮಾತು ದಸ್ಕತ್ತದ ತುಳುವೆರೆಗೆ ಥ್ಯಾಂಕ್ ಯು ಸೋ ಮಚ್ ಏತು ಥ್ಯಾಂಕ್ ಯು ಬಂಡಲ ಕಮ್ಮಿ ದಾಗಿಂದಿಗೆ ನಮ್ಮ ಫಸ್ಟ್ ಟೈಮ್ ನಾನು ಮಸ್ಕತ್ಗಳ ಬತ್ತೀನಿ ನಾನು ಬತ್ತಿದ್ದಾನು ಫ್ಲೈಟ್ ಡೇ ಕುಲ್ದಿದ್ದಾಂಡು ಅವು ದಸ್ಕತ್ತಿರ್ದಾದ್ರೆ ಮಸ್ಕತ್ ಬರ್ಬಲೇಕಾಂಡು ಫಸ್ಟ್ ಆಫ್ ಆಲ್ ಅದು ಅಮೃತ್ ಸರ್ಗ ದೀಪ ಅಂಜನೆ ವೆಂಚರ್ದ ಪ್ರತಿಯೊರಿ ಸದಸ್ಯರಿಗೂ ಥ್ಯಾಂಕ್ ಯು ಸೋ ಮಚ್ ಮುಲ್ಪದ ತುಳುವೇರು ಎಂಗ್ಲಿಗೆ ಒಂಜಿ ಎಂಗ್ ಪಾತ್ರ ಬರೋಂತ ಎಂಚ ಮಕ್ಕಳಿಗೆ ಇಷ್ಟ ಅವ ಅಂದು ಬಟ್ ಒಂಜಿ ಮೂವಿ ತೂಯಿ ಬೊಕ್ಕ ಅಕ್ಲು ಪಂಡೇರು ಏನ ಪಂಡ ಎಂಕು ಊರು ಹೋದು ಬರ್ತಿಲ್ಲ ಕಾಂಡಂದು ಬಟ್ ಯಾನ್ ನೆರ್ದುಮ್ಲ ಒಂದು ಇಂಟರ್ವ್ಯೂಸ್ ಪನ್ನೊಂದಿತ್ತೆ ಔಟ್ ಆಫ್ ಕಂಟ್ರಿ ಇತ್ತಿನ ಮಾತು ತುಳುವೇರೆಗ್ಲ ದಸ್ಕತ್ ಸಿನಿಮಾ ತುಯ್ಯರಂಡ ಅಕ್ಲೆಗ್ ಓರ ಊರುನು ಕುಡೋರ ಅವಲುಕುಲೊಂದು ರಿಕಾಲ್ ಮಂತ್ಲೆಕ ಆಪುನೊಂದು ಪನ್ನೊಂದಿತ್ತೇನೆ ಬಟ್ ಅವು ನಿಜ ಅಂಡ್ ಮುಲ್ಪದಾಕಲು ಮಾತಲ್ಲ ಒಂದು ಎಡ್ಡೆ ರೆಸ್ಪಾಂಡ್ ಮಂತಿರು ಅವು ಏನ ಪನ್ನೊಂದು ಗೊತ್ತಿಜ್ಜಿ ಮಾತಿರಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಓಕೆ ಆಲ್ ರೈಟ್ ಸೊ ಸಿನಿಮಾದ ಹೀರೋಯಿನ್ ಎಂಕಲೊಟ್ಟಿಗುಲ್ಲೇರು ಬಟ್ ಮೇರೆ ಹೀರೋ ಹತ್ತೆ ದಟ್ ಈಸ್ ಅ ಟ್ವಿಸ್ಟ್ ಸೊ ಪಲ್ಲೆ ಇರಾಗ ಎಂಚ ಫೀಲ್ ಆಂಡ್ ಮಸ್ಕತ್ಗೆ ಬರ್ತದೆ ಆ್ಯಂಡ್ ಹೌ ವಾಸ್ ಆಡಿಯನ್ಸ್ ರಿಯಾಕ್ಷನ್ ಮಸ್ತ್ ಖುಷಿ ಆ್ಯಂಡ್ ಫಸ್ಟ್ ಆಫ್ ಆಲ್ ಅದು ಮಸ್ಕತ್ ಉಪ್ಪುನ ಮಾತ ತುಳುನಾಡ ಬಂದುಲೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲೋ ಏಪಲ ನಮ್ಮ ಥಿಯೇಟರ್ ವಿಸಿಟ್ಗೆ ಪೋಂದಿತ್ತ ಅಪ್ಪಾಗ ನಮ್ಮಲ್ಲಿ ಮೂವಿ ತೊಗೊಂದಿತ್ತ ಬಟ್ ಮುಲ್ಪ ಇಂಕ್ಲ ಒಂಜಿ ಆಡಿಯನ್ಸ್ನ ರಿಯಾಕ್ಷನ್ ತೊಗೊಂದಿತ್ತ ಅಗ್ಲಾದ ರಿಯಾಕ್ಷನ್ ಲಾಸ್ಟಿಗೆ ಎಂಚಿನ ರಿವ್ಯೂಸ್ ಕೊರ್ಪೇರು ಬಂದು ಮಾತ್ರೆಗ್ಲ ಮೂವಿ ಸ್ಟ್ಯಾಂಡ್ ಬೊಕ್ಕ ಎಂಕ್ಲಿಗೆ ಇಡಗೆ ಬರ್ರೆ ಒಂಜಿ ಅವಕಾಶ ಕೊಡ್ತಿರತ್ತೆ ಅಮೃತ್ ಸರ್ ಆದಿಪ್ಪಡು ಬೆಂಚಸ್ದ ಮಾತ್ರೆಗ್ಲ ಎಂಕಲ್ನ ಟೀಮ್ದ ಕಡೆ ಅಂಚನೆ ಪರ್ಸ್ನಲಿ ಥ್ಯಾಂಕ್ ಯು ಸೋ ಮಚ್ ಇನ್ನು ಅಗಲಿ ನಮ್ಮ ಲೇಜಿನ ನಮ್ಮನ್ನ ಮೂವಿನ ಮುಲ್ಪತ್ತು ವರಾತು ಅಂದು ಸೊ ಥ್ಯಾಂಕ್ ಯು ಸೊ ಯಾನ್ ಅಲ್ಪ ಉಂತದಿಪ್ಪನಾಗ ಎನ್ನ ಬರೀಟಿತ್ತಾರೆ ಸೊ ಸಡನ್ ಮಿಡ್ಲಿಗೆ ಬರ್ತಾರೆ ನೆತ್ತ ಒಂದು ದಾಯಂದ ಹೆಂಗೆ ಅರ್ಥ ಇಜು ಒಂದು ಪನೋಲಿ ಮಸ್ತ್ ಪಾತೆರ್ಗೆ ಅಂಚತ್ತ ಅನಿಶನ್ನೇ ಪಾತಿರು ಎನ್ನಿರ್ದು ಜಾಸ್ತಿ ಅವಕ್ಕೆ ನಿಂಚಿ ಉಂತಕಂದು ಬರ್ತೀನಿ ಓಕೆ ಆಲ್ ರೈಟ್ ಸೊ ಆನ್ ದ್ಯಾಟ್ ನೋಟ್ ಎಂಕಲೊಟ್ಟಿಗೆ ಈ ಸಿನಿಮಾ ಇಡೆ ಬರೋಡಾಂಡ ಮುಖ್ಯ ಪಾತ್ರಧಾರಿ ಸೊ ಮೇರ್ಲ ಎಂಕಲೊಟ್ಟಿಗೆ ಉಲ್ಲೇರು ಬಲೆರಡಕ್ಕೆ ಏನಗ ಅಣ್ಣ ಇರಗೆ ಬೈ ದ ವೇ ಆರೆ ಎನ್ನ ಊರ್ದ ಕೈತಲ್ದ ನೇಬರಿಂಗ್ ಊರ್ದಾರು ವೇಣೂರ್ದಾರು ಯಾನು ಬೆದ್ರದೆ ಸೊ ಮಸ್ತ್ ಖುಷಿ ಅಂಡ್ ಮೀಟ್ ಆದ್ ನೆಟ್ ಒಂಜಿ ಕುಡಂಜಿ ವಿಲನ್ನ ಕ್ಯಾರೆಕ್ಟರ್ ಮಲ್ತಿನಾರು ಯುವ ಶೆಟ್ಟಿಂದು ಸೊ ಎಂಕಲು ಯಾನ್ ಚಡ್ಡಿಪಾಟ್ನ ಬಾಲ್ಯಡ್ದಿಂಚ ಏನನ್ನು ತೂತಿನಾರು ಸೊ ಅರೇನು ಒಂಜಿ ಟೀಮ್ ಮಲ್ತದು ಇಡೀಗ ದಸ್ಕತ್ ಸಿನಿಮಾನ ಕರೆದಾರೆ ಬರೀ ಅರಡಕ್ಕೆ ಏನಗ ಸೊ ಎಂಚಾತನಣ್ಣ ದಸ್ಕತ್ ಡೈರೆಕ್ಷನ್ ಮಲ್ಪನಾಗಲ್ಲ ಒಂಜಿ ಪೋಡಿಗೆ ಎತ್ತಂಡೆ ಡೈರೆಕ್ಷನ್ ಮಲ್ತಿ ಬೊಕ್ಕ ಸಿನಿಮಾ ರಿಲೀಸ್ ಆನಾಗ ಒಂಜಿ ಪೋಡಿಗೆ ಎತ್ತನೆ ಎಂಚರ ಜನಕ್ಕಲು ರಿಸೀವ್ ಮಲ್ಪೇರ ಸೊ ನಮಕೊಂಜಿ ಭಯಂಕರ ಮಲ್ಲ ಪಾಸಿಟಿವ್ ಆಯ್ನ ನಮ್ಮನ್ನ ತುಳುನಾಡೋರ ಮೇಲೆ ರಿಲೀಸ್ ಆನಾಗ ಪ್ರತಿಯೊರಿ ಆಡಿಯನ್ಸ್ಲ ಅಕ್ಲೆಗೆ ಎಂಚ ಅನ್ಸನ್ ಬಂದ್ನೇನು ಮಸ್ತ್ ಎಡ್ಡೆಡ್ ಪಿದೆ ಬತ್ತು ಪನೊಂದು ಪೋಯರು ಅಪ್ಪಾಗ ನಮಗೊಂದು ಕಾನ್ಫಿಡೆನ್ಸ್ ಬತ್ತನು ಸೊ ನಮ್ಮ ಸಿನಿಮಾ ಎಡ್ಡೆ ಆತನಂದು ಐದು ಬೊಕ್ಕ ಎಂಕ್ಲೆ ಕಾಲ್ ಬರೋ ಶುರು ಫಾರಿನ್ ಕಂಟ್ರೀಸ್ ಇರೋದು ಪುರ ಸೊ ಇನಿಕಾನಾಗ ಗೊತ್ತಿಜ್ಜಿ ದಸ್ಕತ್ ಎಂಕ್ಲೇನು ಮಸ್ಕತ್ಗೆ ಕಾಣತ್ತಂದು ಸೊ ಉಂಡು ಅಂದು ಕಾಸ್ಟಿಂಗ್ ರಿಲೇಟೆಡ್ ಪನೋಣ ನಮ್ಮ ಇಡೀ ಟೀಮ್ ಸ್ಕ್ರಿಪ್ಟಿರ್ದು ಬತ್ತಿನ ಸ್ಕ್ರೀನ್ ಪ್ಲೇ ಇರ್ದು ಬತ್ತಿನ ಡಯಲಾಗ್ ಇರ್ದತ್ತಿನ ಮಾತಕ್ಲ ನಮ್ಮ ಒಂದು ಎನ್ಮ ಜನತ ಟೀಮ್ ಉಂಡು ಮೇಯ್ನ್ ಅದು ಸ್ಮಿತೇಶ್ ಸರ್ ಸೊ ಆರು ಫಸ್ಟ್ ಡೈರೆಕ್ಷನ್ ಮಲ್ನ ಕನಸು ಮಾರಾಟಕ್ಕಿದೆ ಅಂದ್ ಮೂವಿ ಸೊ ಐದು ಬೊಕ್ಕ ಎಂಕಲ್ ಒಂಜಾತ್ ಕಂಟೆಂಟ್ಸ್ ಪುರ ಮಲ್ತದ ಶಾರ್ಟ್ ಫಿಲ್ಮ್ ಆದಿಪ್ಪು ವೆಬ್ ಸೀರೀಸ್ ಆದಿಪ್ಪು ಸೊ ಈ ಸಿನಿಮಾಡ್ ಮೇಯ್ನ್ ಅದು ಎಂಕ್ಲಿಗೆ ನ್ಯಾಚುರಲ್ ತೋಜನ ಫೇಸಸ್ ಬೋಡಿತ್ತು ಸೊ ನಮ್ಮ ಶೇಖನ ಕ್ಯಾರೆಕ್ಟರ್ ಇರ್ತುಯಾರು ದೀಕ್ಷಿತ್ ಮಲ್ತಿದ್ದಾರೆ ಸೊ ಆರ್ಲ ಟೀಮ್ ಮೆಂಬರ್ ಎಂಕಲ್ನ ಸೊ ಐದಕ್ಕ ಬಾಗಿ ಪಂಪನ ಕ್ಯಾರೆಕ್ಟರ್ಗೆ ನಮಕ್ ಭವ್ಯ ತಿಕ್ಕ್ಯಾರ ಅಂಚನೆ ಈರ್ ಪನ್ನಲಕ ನೀರ್ನ ಫ್ರೆಂಡ್ ಯುವ ಶೆಟ್ಟಿ ಗುಣಪಾಲನ ಕ್ಯಾರೆಕ್ಟರ್ಗೆ ಏರಿ ಸುಮಾರು ಜನ ಪುದಾರ್ ಬತ್ತಿತ್ತು ನಮ್ಮ ನೆಟ್ ಬಟ್ ಲಾಸ್ಟ್ಗೆ ಎಂಕ್ ಹೊಳೆನ ವಿಶ್ವನ್ ಮಲ್ಪ ಹೊಲಿಂದು ಸೊ ಈತ ಯುವ ಶೆಟ್ಟಿಂದ ಆತ ಕಾಮಿಡಿ ಕಿಲಾಡಿ ಇತ್ತ ಸೀಸನ್ 3 ಸೊ ಯಾನ್ ಸೀಸನ್ 1 ನಡೀತು ಸೊ ಕಾಮಿಡಿ ಕಿಲಾಡಿ ಇತ್ತೆಂದತ್ತ ಅತ್ತ ನೈ ಕಾಮಿಡಿಯನ್ ಆದಿತ್ತೆಂದತ್ತ ಸೊ ಒಂಜಿ ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಮಲ್ಪೊಡೋಣ ಬೊಕ್ಕ ಯೂಶ್ವಲಿ ನಮ್ಮ ಸಿನಿಮಾಡ್ ಪೂರ ತೂಪ ಒಂಚೂರು ಓವರ್ ಆ್ಯಕ್ಟಿಂಗ್ ನಮಕ್ ಡ್ರಾಮಾಡ್ ಆದಿ ಪತ್ತನ ವಿಲನ್ ಬಂದು ಬೆಟ್ಟಿಗೆ ರ್ಯಾಶ್ ಆದ ಪಾತ್ರಲಕ್ಕೆ ಬಟ್ ನೆಟ್ ಎಂಕ್ಲೆ ಮೇಯ್ನ್ ಅದು ಅಂಚೆ ಪೆರವಲ್ಲೆಂದು ಇತ್ತಿನ ವೆರಿ ವ್ಯಕ್ತಿ ಎಂಚ ತೋಜೋನ ಅಂಚನೆ ಪೋಡು ഒരു കോപ്പ പത്തുന്ന പോടിക ആണ്ട ബേജറാണ് ಎಂಚೆಪ್ಪೇರು ಎಮೋಷನ್ಸ್ ಎಂಚ ಕ್ಯಾರಿ ಮಲ್ಪೇರು ಅಂಚ ನಮಗೆ ವಿಶ್ವನ ಸೂಟಾಂಡ್ ಸೊ ಸಿನಿಮಾ ತೂಯಿ ಪಕ್ಕಲ ಪ್ರೇಕ್ಷಕರು ವಿಲನ್ ಅಂತೂ ಒಂದಿಜ್ಜರು ದೊಡ್ಡ ಆರ್ಟಿಸ್ಟ್ ಮಾರವನ್ನ ಫೀಲ್ ಇಡ್ತು ತೂಪೇರು ಸೊ ಅಂಚಿನ ಒಂಜಾತು ಜನ ಏಜ್ಡ್ ಕ್ಯಾರೆಕ್ಟರ್ಗೆ ಬೋಡಿತ್ತಂದೆ ಎಲ್ಲೆಲ್ಲ ಕ್ಯಾರೆಕ್ಟರ್ ಬಣ್ಣ ಇನಿ ನಾನು ಕುಲೋನಿತ್ತೆ ಎದುರುಡು
ಆಡಿಡ್ ಕೊಲ್ಲೊಂದಿಪ್ಪು ನಾ ಪಿರ ಹೊಡೆದು ಪನ್ಪುನ ಮುಕ್ಳಿಗೆ ಓಲ್ ತಿಕ್ಕಿರು ಮಾರ ಸೊ ಅಜ್ಜಿನಕಲು ಎಲ್ಲಿಲ್ಲ ಜೋಕುಲು ಒಂಜಿ ಇಡೀ ಫ್ಯಾಮಿಲಿ ಎಂಡಕೇಂದ್ರ ಅಕ್ಕಲ ಅವು ಪೂರ ಒಂಜೆ ಊರ್ದಕ್ಕಲ ಒಂಜೆ ಊರ್ದಕ್ಕಲ ಎಂಗ್ಲ ಕೇಪಲ ಬಲ್ಕೆಲ್ಲ ಕ್ರಿಯೇಟ್ ಮಲ್ತದ ಎಂಕಲ್ ಕೇಪಲ ಬಲ್ಕೆ ಮನ್ನ ಊರೇ ಇಜ್ಜೆ ಆ್ಯಕ್ಚುಲಿ ಸೊ ಇಪ್ಪು ಒಲಾಂಡ್ಲ ಗೊತ್ತಿಜ್ಜೆ ಎಂಕ್ಲೆಗೆ ಎನ್ನ ಪ್ರಕಾರ ಎಂಕ್ಲೆ ಕ್ರಿಯೇಟ್ ಮಲ್ತ ಅವನ ಕೇಪುಳ ಪಂಡ ಇರೆಗ್ ನಮ್ಮನ ತುಳುನಾಡು ಮಸ್ತ್ ಶ್ರೇಷ್ಠ ದೈವಗ್ ಪೂರ ನಮ್ಮ ಸುರೂಕು ದೀಪನ ಕೇಪ್ಲಪು ಸೊ ಈಗ ಎಂಕ್ಲೆ ಕೇಪ್ಲ ಪಲ್ಕೆ ಅಂದಿಯ ಐದು ಒಕ್ಕ ಊರುಡು ಇಡೀ ಊರುಡು ಜನ ಬೋರ್ಡ್ ಎಂಕ್ಲೆಗೆ ನಮ್ಮ ಪೂರ ಆರ್ಟಿಸ್ಟ್ನಕ್ಲೇನು ಪೊಸಾಮೋನಿಲ್ಲ ನಾಡ್ಯ ನಾಡ್ನಾಗ ದೇವರದ ಏಟ್ ಅಜ್ಜನದ ಏಟ್ ತಿಕ್ಕೇರು ಅಕ್ಲೇನು ಪೂರ ಕ್ಯಾರೆಕ್ಟರ್ ಮಲ್ಪಾಯ ಸೊ ಅಕ್ಕಲು ಎಂಕ್ಲೆ ಏನ ಬರೆತನ ಈಗ ಪ್ರತಿಯೊರಿಲ್ಲ ಜೀವ ತುಂಬಿಯರು ಸೊ ಎಂಕಲ್ ಪೂರ ಒಂಜಿ ಮಣ್ಣದ ಬೊಂಬೆದಲಕ್ಕೆ ಇತ್ತಿನಕ್ಲೆಗೆ ಸೊ ಅಕ್ಕಲೇ ಎಂಕಲ್ ಪಂಡ ಇಂಚ ಮಲ್ಪೋಡು ನಿಕ್ಲನ್ನು ಏತ್ ನಮ್ಮ ರೀಟೇಕ್ ದೆತ್ತನಲ್ಲ ಏತ್ ಬೆಚ್ಚ ಪಾತಿರ್ನಲ್ಲ ಎಂಚಿನ ಮಲ್ತನಲ್ಲ ಸೊ ಇನಿಕಾನ ಕೊಂಚ ಎಡ್ಡ ಪ್ರಾಡಕ್ಟ್ ಉಂಡು ರಡ್ಡು ಗಂಟದ ಪಿಕ್ಚರ್ ತುಯೇರು ಇನಿ ಎಣ್ಣೆ ದೀಕ್ಷಿತ್ ಮಲ್ನಗನೆ ಎಂಕ್ಲ ಅವರ ಪೋಡಿಗೆ ಎತ್ತನು ಮಸ್ಕತ್ಗೆ ಬತ್ತದ ಮುಲ್ತ ಮೈಂಡ್ ಸೆಟ್ ಎಂಚಂದು ಗೊತ್ತಿಸಿ ಸೊ ಕುಡ್ಲಾರ್ದು ಊರುಡ್ದು ಮೂಲ ಬತ್ತದ ಜೀವನ ಮಲ್ತೊಂದುಲ್ಲೇರು ಅಕಲನೆ ಬಂಗ ಅಕಲನೆ ಒಂಜಿ ಲೈಫ್ ಸ್ಟೈಲ್ ಇಪ್ಪುಂಡು ಸೊ ಅಕ್ಲೆಗೆ ಇಂಚಿನ ಒಂಜಿ ಪಿಕ್ಚರ್ ಇಷ್ಟ ಆವ ಇಜ್ಜ ಅಂದ್ ಒಂಜಿ ಮಲ್ಲ ಡೌಟ್ ಇತ್ತು ಯಾಲ್ನ ಸರ್ಲ ಫೋನ್ ಎಂಚಲ್ಲ ಅಲ್ಲ ಗೊತ್ತಾ ಒಂದು ಇಜ್ಜೆಂದು ಸೊ ಫಸ್ಟ್ ಹಾಫ್ ಆಯ್ ಕೂಡಲೇ ವಿದಾಯ ಬತ್ತದು ಒಂಜಿ ಎಡ್ಡ ರಿಯಾಕ್ಷನ್ಸ್ ಕೊರಿಯರ್ ಎಂಚಿನ ಮಲ್ತದಾರ ನಿಕ್ಲ ನಮಗೆ ಫಂಡ್ ಸೆಕೆಂಡ್ ಹಾಫ್ ಫನ್ಲೇ ಸರ್ ಮೇಡಮ್ ಪೂರ ಫಂಡ ಮಾತಾಡಲ್ಲ ಸೊ ಪ್ರತಿಯೊರಿಲ್ಲ ಎಡ್ಡ ರೆಸ್ಪಾನ್ಸ್ ಕೊರಿಯರ್ ಒಂದು ಎಂಗಲ್ನ ಸಾರ್ಥಕತೆ ಅಂತ ಪನೊಲ್ಲಿ ಎಂಗಲ ಪುಣ್ಯ ಅಂತ ಪನೊಲ್ಲಿ ಬಿಕಾಸ್ ನಮ್ಮ ಅಲ್ತಿರ್ದಿಡೆ ಬತ್ತದಾದ ಬನ್ನಾಗ ಒಂಜಿ ಪೋಡಿಗೆ ಎತ್ತನು ಮೂಲ ಬತ್ತದಲ್ಲ ನಾಯಿಗೆ ನೀರ್ಲಕ್ಕೆ ನೀರಿನ ಎಂಚಿನ ಮಾರ ಮಲ್ತದಾರಂದು ಬಟ್ ಅವ ಆಯ್ಜಿ ದೇವೇರನ ದಯ ಅಂತ ಬಂದ್ಪೆ ದೆನ್ ನಮ್ಮಕ್ಕೊಂದು ಕಾನ್ಫಿಡೆನ್ಸ್ ಇತ್ತು ನಮ್ಮನ ಕಂಟೆಂಟ್ ಕ್ವಾಲಿಟಿ ಉಂಡು ಸೊ ಸಿನಿಮಾ ಮ್ಯೂಸಿಕ್ ಆದ ಅದನ್ನ ಕ್ಯಾಮ್ರಾ ವರ್ಕ್ ಆದು ಅದನ್ನ ಎಡಿಟಿಂಗ್ ಆದು ಅದನ್ನ ಕ್ಯಾರೆಕ್ಟರ್ ನಕ್ಲು ಆ್ಯಕ್ಟಿಂಗ್ ಆದಿಪ್ಪು ಸ್ಟೋರಿ ಆದಿಪ್ಪು ಮಾತಲ್ಲ ಇಷ್ಟ ಆಪುಂಡು ಒಂಜಿ ಕಾನ್ಫಿಡೆನ್ಸ್ ಇತ್ತಾನೆ ಸೊ ಜನಕ್ಕೆಲ್ಲ ಪಿದಾಯ ಬರ್ತದೆ ಅವೇನೇ ಪಂಡೇರ್ ಸೊ ಒಂಜಿ ಪ್ರೌಡ್ ಫೀಲ್ ಉಂಡು ಮಸ್ಕತ್ಗೆ ಬತ್ತಿನಕ್ಕೆ ಸಾರ್ಥಕ ಅನ್ನೋದು ದೆನ್ ಮಸ್ಕತ್ ದಕ್ಕಲ ಬಗ್ಗೆ ಪನೋಡು ಬಿಕಾಸ್ ನಾನು ಎಕಡ್ಲ ಪಂಡ ಹೆಂಗೆ ಮಸ್ಕತ್ ಡೇನ ಅಂಡ ಎಂಗ್ಲ ವೇಣೂರದು ಕೈತಲ್ದ ಒಂಜಿ ಊರಿಗೆ ಬರ್ತದೆ ಸಂಬಂಧದಾಗ್ಲ ಎಲ್ಲಿಪ್ಪುಣತೆ ಏನು ಅಜ್ಜಿಲ್ಲಡೆಗ ಆತನ ಮಾಮನೆಲ್ಲಡೆಗ ಆ ಫೀಲ್ ಕೊರಿಯರ್ ಬಿಕಾಸ್ ಎಂಗ್ಲ ಕೋಡೆ ಫ್ಲೈಟ್ ಜತದ ಬನ್ನಾಗನೇ ರಿಸೀವ್ ಮಲ್ಬೇರು ಒಂಜಿ 4 ಜನ ಉಂದಿತ್ತೇರು ಬಲೆ ಎಂದು ಅಲ್ಪಡ್ದು ಎಂಗ್ಲ ಅಬ್ಸರ್ವ್ ಮಲ್ತಾ ಮಕ್ಕಳು ನಮಗೆ ಬುಡ್ದುಬಾಡ್ನಕ್ಲ ಹತ್ತಂದು ಸೊ ಅಲ್ತಿರ್ದು ಬತ್ತಿನ ಇನಿ ಮುಟ್ಟಾಗಲ ನಮ್ಮನ್ನು ಬುಡ್ದುಬಾರ್ದು ಜರ್ ಸೊ ಅಮೃತನ್ನಾಗ ಮಲ್ಲ ಥ್ಯಾಂಕ್ಸ್ ಪನೋಡು ಬಿಕಾಸ್ ಎಂಗ್ಲ ಒಂಜಿ 3 ತಿಂಗಳೊಡ್ದೊಕ್ಕ ಕಾಂಟ್ಯಾಕ್ಟ್ ಡೇತಾರು ಐದು ಬಕ್ಕ ನಮ್ಮನ್ನ ವೆಂಚರ್ ದ ಟೀಮ್ ಸೊ ಅಕಲ್ ಕನಪ್ನ ಮಾತ ಪ್ರಾಜೆಕ್ಟ್ಲ ಮೂಲು ಜನಕ್ಲೆ ಇಷ್ಟ ಆತನು ಸೊ ಇನಿ ಆರ್ಲ ನಮ್ಮನ ವೆಂಚರ್ದ ಶ್ವೇತಕ್ಕ ಆದಿಪ್ಪು ಆತಂಡ ನಮ್ಮನ ಮನೋಜನ್ಯ ಆದಿಪ್ಪು ಎಲ್ಸನ್ ಆದಿಪ್ಪು ಬೊಕ್ಕ ನಮ್ಮನ ಮಾಧುರಿ ಮೇಡಮ್ ಬೊಕ್ಕ ರತನ್ ಅಣ್ಣೆ ಸೊ ಅಕಲ್ ಎಂಕ್ಲೆಗೆ ಒಂಜಿ ಅಂಡ್ ಅಕ್ಲೆ ಪಂದಿತ್ತೇರು ಓವ್ಲ ಪಿಕ್ಚರ್ ಮಲ್ಪನಾಗ ಎಂಕ್ಲೆ ಜನಕ್ಲ ರಿಯಾಕ್ಷನ್ಸ್ ಮಸ್ತ್ ಇಂಪಾರ್ಟೆಂಟ್ ಅಂದು ಸೊ ಇನಿ ಅಕ್ಲೆಗೆಲ್ಲ ಸ್ಯಾಟಿಸ್ಫ್ಯಾಕ್ಷನ್ ಆತನ ನಾನೇನು ಇತ್ತ ಪನ್ನಾಲ ಪಂಡೇರು ಖುಷಿ ಆಣ ಒಂದು ಎಡ್ಡೆ ಪಿಕ್ಚರ್ನ ನಮ್ಮ ವೆಂಚರ್ದ ಮೂಲಕ ಇಡೆ ಪ್ರೆಸೆಂಟ್ ಮಲ್ತಂದು ಸೊ ವೆಂಚರ್ದ ಪ್ರತಿಯೊರಿಯಾಗಲ ಎಂಗ್ಲ ಕಡೆ ಶುಭಾಶಯ ಅಂಚನೆ ಥ್ಯಾಂಕ್ ಯು ಸೋ ಮಚ್ ಮಸ್ಕತ್ಗೆ ಬತ್ತಿನಕ್ಕೆ ಮಸ್ಕತ್ದ ಪ್ರತಿಯೊಂದು ಜನತೆ ಎಲ್ಲ ಎಂಕ್ಲೇನು ಮಸ್ತ್ ಎಡ್ಡೆಡು ಒಂಜಿ ಹಾರ್ಟ್ಲಿ ಆದ ಪಂಡ ಹೃದಯಪೂರ್ವಕವಾದ ಒತ್ತೊಂಡೇರು ನಮ್ಮನ್ನ ದಸ್ಕತ್ನ ಗೆಂದಾಯರು ಥ್ಯಾಂಕ್ ಯು ಸೊ ಮಚ್ ಸೊ ಮಸ್ತ್ ಡೀಟೇಲ್ ಆದ ಪಂಡೇರು ಸೊ ನಿಖಲ ಫಸ್ಟ್ ಮೂವಿ ಎಂದು ಸೊ ಈ ಫಸ್ಟ್ ಮೂವಿಯೇ ಈ ನಮ್ಮನೆ ಹಿಟ್ ಕೊಡ್ತಾರಂದ ಪಂಡ ಸೊ ನನ್ನ ವರ್ಪಿನ ಮೂವಿ ನನ್ನ ಎಂಚೈಪು ಇನ್ನೊಂದು KGF 1 ಬತ್ತು ಒಕ್ಕರು KGF 2ಗೂ ಎಂಕಲ್ ಆಂಟಿಸಿಪೇಟ್ ಮಲ್ತಿಲೆಕ್ಕ ಸೊ ಪ್ರಾಬಬ್ಲಿ ಇರ್ನ ನೆಕ್ಸ್ಟ್ ಮೂವಿ ಪಾರ್ಟ್ 2 ಹತ್ತಂಡ ಒರ್ತಿ ಆಡಿಯನ್ಸ್ಗೆ ಏನೊಂದಿತ್ತಾರೆ ಸೊ ನೆತ್ತ ಪಾರ್ಟ್ 2 ಕಂಟಿನ್ಯೂಷನ್ ಉಂಡನ್ ಸೊ ಮೇ ಬಿ ಇರ್ನ ನೆಕ್ಸ್ಟ್ ಮೂವಿಗೆ ಇತ್ತಂಡ ಒಂಜಿ ಪಲ್ಲೆ ಯಾನ್ಲ ಒಂಜಿ ಅನ್ನ ಅಪ್ಲಿಕೇಶನ್ ಪಾಡುವೆ ಸೊ ಐತೊಟ್ಟಿಗೂ ವಿ ಹ್ಯಾವ್ ಸ್ಮಿತೇಶ್ ಸರ್ ಸೊ ಮೆರಡಲಕ್ಕೆ ಏನ್ಗ ಸರ್ ಎಂಚ ಫೀಲ್ ಆಂಡಿರಿಗೆ ಸೊ ಮುಲ್ತ ಜನಕುಲು ಎಂಚೆತ್ತೇರು ಆ್ಯಂಡ್ ಜನಕುಲು ಎಂಚ ಅಕ್ಸೆಪ್ಟ್ ಮಾಡ್ತಾರೆ ಇರಿಗೆ ರಿಯಾಕ್ಷನ್ ಎಂಚ ಕೊರಿಯರ್ ಮಾತೆರೆಗ್ಲ ನಮಸ್ಕಾರ ಧನು ವ್ಲಾಗ್ಸ್ಗೆ ಎಂಗ್ಲ ಸುರುಕಾದು ಸೊಲ್ ಮೇಲೆ ದಯಾಂಡ ಎಂಗ್ಲೇನ ಒಂಜಿ ಪ್ರೀತಿಡ್ ಪಾತೆರ್ ಪಾವಂದಲ್ಲೇರು ಒಂದು ಎಂಕ್ಲೆಗ್ ಮಸ್ತ್ ಮಲ್ಲ ಲೆವೆಲ್ಡ್ ಎಂಕ್ಲೆಗ್ ಸಹಕಾರ ಕೊರ್ಮು ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಬೆಳ್ತಂಗಡಿದ ಒಂಜಿ ಹಳ್ಳಿಡುಕುಲೊಂದು ದಸ್ಕತ್ತದ ಸ್ಕ್ರಿಪ್ಟ್ ಬರೆನಾಗ ಅವು ಮಸ್ಕತ್ ಮುಟ್ಟ ಬರ್ಪುಣು ಬನ್ಪುಣ ಅಂಚಿತ್ತನ ಇಮ್ಯಾಜಿನೇಷನ್ನ ಸತ್ಯ ನಮ್ಮ ಮಂತೊಂದು ಇಜ್ಜಂಡು ಸೊ ಎಂಕ್ಲೆ ಎಕಡೆ ಪಾತೆರ್ ಒಂದಿಪ್ಪನಾಗ ಹೆಂಗೆ ಯೋಚನೆ ಅಂತಂದಿತ್ತ ಸೊ ದಸ್ಕತ್ ಬನ್ನೋ ಪಿಕ್ಚರ್ ಇದೇ ಮುಟ್ಟ ಕೊನಪನ ಅಂಚಿತ್ತನ ಶಕ್ತಿ ಇತ್ತಂಡ ಪನ್ಮಂಜನ ಪ್ರಶ್ನೆ ಇತ್ತನು ಬಟ್ ಇನ್ನು ಅವು ಆತನ ಬನ್ನಾಗ ಎಂಕ್ಲೆ ಮಸ್ತ್ ಸಾರ್ಥಕತೆ ಆಪುಂಡು ಸರ್ ಸೊ ನಮ್ಮ ಇಡೀ ತಂಡವಾದ ಎಂಕ್ಲ ಎನ್ಮ ಪ್ರಾಜೆಕ್ಟ್ಸ್ ಮಂತದ ಒಟ್ಟಿಗೆ ಸೊ ಒಂದು ಎಂಕ್ಲ ಈ ಪ್ರಾಜೆಕ್ಟ್ದ ಮುಖಾಂತರ ಎಂಕ್ಲೆ ಬಾರಿ ಮಲ್ಲ ಒಂಜಿ ಸಕ್ಸಸ್ದ ಒಂಜಿ ರುಚಿಯಿಂದ ಬಂದು ತಿಕ್ಕದಂಡು ಅಡ್ ದುಮ್ಲ ಒಂದು ಎಲ್ಲೆಲ್ಲಿ ರುಚಿ ತಿಕ್ಕದಿದ್ರೆ ಮಲ್ಲ ರುಚಿ ತಿಕ್ಕೊಂದುಂಡು ಸೊ ಇನಿ ಇತ್ತ ಇಂಚಿನ ಎಂಕ್ಲ ಒಂಜಿ ಪ್ರಯತ್ನ ಮಂತ ಒಂದು ಸಿನಿಮಾ ಅಂತ ಎಂಕ್ಲ ಮಂತಿನದ್ದು ಒಂದು ಎಂಕ್ಲ ಬದುಕು ಬಂದ ಎಂಕ್ಲ ಮಂತದ ಸೊ ನೆಕ್ಕೋಸ್ಕರ ಮಸ್ತ್ ಎಫರ್ಟ್ ಪಾಡ್ದು ನಂಚಿದನ ತಂಡ ಎನ್ಮ ಒರ್ಮ ಜನ ಎಂಕ್ಲ ಒಂಜಿ ಟೀಮ್
ಈ ಟೀಮ್ ಎಂಚ ಬಂಡ ಎಂಗ್ ಫ್ಯಾಮಿಲಿ ಲೆಕ್ಕ ಮೂಲ ದುಡ್ಡುಗೋಸ್ಕರ ಬೆಲೆ ಅನ್ನಕ್ಲತ್ತು ಈ ಕೆಲಸದ ಮಿತ್ತು ಪ್ರೀತಿ ಇದು ಮನ್ಪುನಕ್ಲು ಸಿನಿಮಾದ ಮಿತ್ತು ಪ್ರೀತಿ ಇದು ಮನ್ಪುನಕ್ಲು ಸೊ ಇನಿಕ್ಕಲ ಆ ತಂಡವಾದ ಇಂಕ್ಲಿ ಪ್ರಯತ್ನ ಮಂತೊಂದಿಲ್ಲ ನನ್ನಲ್ಲ ಮಂತೊಂದಿಪ್ಪ ಸೊ ಇಂಚಿನ ಪ್ರಯತ್ನ ಬಂದಾಗ ನಾನೊಂದು ಮೋಕೆಡ್ ರಿಸೀವ್ ಮಾಡೋ ಒಂದು ಆಡಿಯನ್ಸ್ ಇಪ್ಪರದೆ ಅವು ನಿಜವಾದ ಮಲ್ಲ ಇಂಚಿನ ಎಂಗ್ಲು ಸಿನಿಮಾ ಮನ್ಪುನ ಮಲ್ಲ ಇಂಪಾರ್ಟೆಂಟ್ ಆಯ್ತು ಜನ ಬತ್ತ ಇನ್ ತೂಪು ಮಸ್ತ್ ಮುಖ್ಯ ಆಪುಂಡು ಸೊ ಇನಿ ಈತ್ ಜನ ಬತ್ತದ ಇನ್ ತೂದು ಒಂದು ಎಡ್ಡೆ ಆತನೊಂದು ಪನ್ನಗ ಎಂಕ್ಲು ಒಂಜಿ ಸಾರ್ಥಕ ಕ್ಷಣ ಎಂಗ್ಲ ಕಣ್ಣಂಚಿ ನೀರೆಲ್ಲ ಬರ್ಬೋದು ಸೊ ಎಂಗ್ಲ ಒಂಜಿ ಮಂತನ ಪಿಕ್ಚರ್ ಮಕ್ಕಳು ಜನ ಖುಷಿಯಾದ ರಿಸೀವ್ ಮಂತಿರತ್ತ ಬಂದು ಹಂಚಿದ ವಿಷಯ ಸೊ ಆ ಒಂಜಿ ಸಾರ್ಥಕ ಕ್ಷಣ ನಿಜವಾದಲ್ಲಿ ಎಂಗ್ಲ ಮಸ್ಕತ್ಗೆ ಬತ್ತದು ನಮ್ಮ ಊರ್ದ ಜನ ತೂಯಿ ನಡೆದ ಬುಕ್ಕ ನಮ್ಮ ಊರಿಡಿತ್ತನಕ್ಲು ಪಿದೈಯೂರು ಬತ್ತದು ಮೂಲ ಬೇಲೆ ಮಂತದ್ದು ಇಪ್ಪನಾಗ ಅಕ್ಲು ಒಂಜಿ ಅಮೂಲ್ಯವಾಯಿನ ಒಂಜಿ 2 ಗಂಟೆ 70 ಕಿಲೋಮೀಟರ್ ದೂರ ಹಿಡ್ದು ಬತ್ತದು ಕುಲ್ಲುದು ತೂದು ಬುಕ್ಕ ಒಂದು ಪಿಕ್ಚರ್ ಎಡ್ಡಾತನು ಮಾರ ಅಂದು ಪನ್ನಗ ನಿಜವಾದಲ ಎಂಗ್ಲಿಗೆ ಮಸ್ತ್ ಖುಷಿ ಆತನು ಸೊ ಈ ಕ್ಷಣಕ್ಕೋಸ್ಕರ ಈ ಒಂಜಿ ಎಂಕ್ಲೆಗೆ ಯೂನಿವರ್ಸ್ ಎಂಗ್ಲಿಗೆ ಇಂಚ ಒಂಜಿ ಕನೆಕ್ಟ್ ಮಂತದ್ದು ಇಡಮುಟ್ಟ ಕೊನದು ಬತ್ತನೇക്ക് ಸೊ ಇಡೀ ಯೂನಿವರ್ಸ್ಗೆ ಎಂಗ್ಲ ಮಾತಾ ದೈವದೇವರಿಗೆ ಎಂಗ್ಲ ಇಂಜನ ಸಾಷ್ಟಾಂಗ ನಮಸ್ಕಾರ ಪನೊಂದು ಇಡೀ ಎಂಗ್ಲಿಗೆ ಅವಕಾಶ ಕೊರಂಚಿನ ಅಮೃತ್ ಇಂಟರ್ನ್ಯಾಷನಲ್ ಬೊಕ್ಕ ವೆಂಚರ್ ಎಂಟರ್ಟೈನ್ಮೆಂಟ್ಗಳ ಎಂಗ್ಲ ಸೋಲೈತದ ಸೋಲ್ಮಲ್ಲಿ ಇಡೀ ತಂಡದ ಪರವಾದ ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್ ಧನು ವ್ಲಾಗ್ಸ್ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಪಲೆ ಮರಪರ್ಚಿ ಆಲ್ ರೈಟ್ ಸೊ ಐತೊಟ್ಟಿಗೂ ಫ್ಯಾಂಟಾಸ್ಟಿಕ್ ಕ್ಯಾಸ್ಟ್ ಸೊ ಒವೇ ಮಲ್ಲ ಆರ್ಟಿಸ್ಟ್ ಇಜ್ಜಂದೆ ಮೂವಿನ ಕನಪಿನಿ ಮಲ್ಲ ಒಂಜಿ ತಂಕದ ಬೇಲೆ ಸೊ ಐನ್ ಮಲ್ತದ ಕನತದೇರು ಸೊ ಹೊಸ ಫೇಸಸ್ಗೆ ಅಪರ್ಚುನಿಟೀಸ್ ಕೊರೊಂದುಲ್ಲೇರು ಸೊ ಮೊಕ್ಕಲು ನನಾತ್ ದುಮ್ಮ ಬರಡು ಸೊ ಮೊಕ್ಕಲು ಮಲ್ಪನ ನೆಕ್ಸ್ಟ್ ಪ್ರಾಜೆಕ್ಟ್ಗಳೇ ಇಂಕ್ಲು ಇಂಚೆನೆ ಸಪೋರ್ಟ್ ಮಲ್ಪಗ ಮೊಕ್ಕಲೇನೆ ಗೆಂದಾಗ ತುಳುವೆರೇನೆ ಗೆಂದಾಗ ಪನ್ಪಿನ ವಿಷಯದೊಟ್ಟಿಗೂ ದಸ್ಕತ್ ಇನ್ ಮಸ್ಕತ್ 3 2 1 ದಸ್ಕತ್ ಇನ್ ಮಸ್ಕತ್